ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಿಗಲಿಗೆ ಗುಲ್ಕಂಡ ಐಸ್ ಕ್ರೀಮ್ ಮಲ್ತು ತೋಜಂದ್ರಲೆ ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಉಂದಿತೆನ್ ಐಸ್ ಕ್ರೀಮ್ ಎಂಚ ಮಲ್ಪುನ್ ಪನ್ಪೆ ಅಕ್ಕೆ ಒಂಜಿ ಫಸ್ಟ್ ಒಂಜಿ ಕಡಾಯಿಗೆ ತೊಂದೆ ಆ ಕಡಾಯಿಗೆ ಏನು ಅರ್ಧ ಲೀಟರ್ ದಾತು ಪೇರ್ ಪಾಡೊಂದುಲ್ಲೇನು ಮತ್ತೆ ಒಂದು ಪೇರು ಅರ್ಧ ಲೀಟರ್ಗೆ ತೊಂದೆ ಇನ್ನೊಂದು ಕಡಾಯಿಗೆ ಪಾಡೊಂದುಲ್ಲೆ ನೆಕ್ಕೆ ಚೂರ್ಲ ನೀರು ಪಾಡೊಂದಿಜ್ಜಿ ಪೇರಿಗೆ ಚೂರ್ಲ ನೀರು ಪಾಡ್ರೆ ಬಲ್ಲಿ ದಪ್ಪನೆ ಇಪ್ಪಡು ಪೇರು ಇತ್ತೆ ನೆಕ್ ಮಿಲ್ಕ್ ಪೌಡರ್ ಪೇರ್ದ ಪುಡಿ ಪಾಡೊಂದುಲ್ಲೆ ಒಂಜಿ 1/4 ಕಪ್ ದಾತು ಒಂತೆ ಅದೇ ಪಾಡೊಂದುಲ್ಲ ಎಣ್ಣೆಕ್ ಒಂದು ಪೇರ್ದ ಪುಡಿ ಪಾಡ್ನ ಗಂಟು ಇಪ್ಪರೆ ಬಲ್ಲಿ ಫುಲ್ ಅದು ಸರಿ ಮಿಕ್ಸ್ ಆವಡು ಐಕ್ ವರಾನೆ ಪಾಡೋರ್ಚಿ ಒಂತೆ ಪಾಡ್ದು ಸರಿ ಮಿಕ್ಸ್ ಮಲ್ತವನ್ನೆ ಒಂದೇನು ಗ್ಯಾಸ್ ಮಾತ್ರ ಸ್ಲೋ ದಿಲೆ ಜಂಡ ಗ್ಯಾಸ್ ಬಂದ್ ಮಲ್ತು ಸರಿ ಮಿಕ್ಸ್ ಮಲ್ತೊಂದು ಬಕ್ಕ ಗ್ಯಾಸ್ ಆನ್ ಮಲ್ಪ್ಲೆ ಸರಿ ಮಿಕ್ಸ್ ಮಲ್ಪೊಡು ಚೂರ್ಲ ಗಂಟು ಇಪ್ಪರೆ ಬಲ್ಲಿಂದು ಇತ್ತೆ ಒಂದು ಪೂರ ಸರಿ ಮಿಕ್ಸ್ ಮಲ್ತೊಂದೆ ನೆಟ್ಟಿತ್ತೆ ಒಂಚೂರ್ಲ ಗಂಟು ಆದಿಜ್ಜಿ ಪೇರ್ದ ಪುಡಿ ಪೂರ ನೀರು ಆತನ್ನೆ ತೊಟ್ಟು ಪೇರ್ದೊಟ್ಟು ಪಾಡ್ದಿನ ಇತ್ತೆ ಮೀಡಿಯಂ ಗ್ಯಾಸ್ ದೀದೆ ಒಂದೇನು ಕುತ್ಪಾಡು ಮಾತ್ರ ಸರಿ ಮಿಕ್ಸ್ ಮಲ್ತೊಂದೆ ಇಪ್ಪೊಡು ಚೂರ್ಲ ಅಡಿಟ್ ಟಚ್ಚರೆ ಬಿಡ್ರೆ ಬಲ್ಲಿ ಪೇರು ಸರಿ ಕುದಿ ಬರ್ನ ಮುಟ್ಟ ಇಂಚನೆ ಮಲ್ತೊಂದಿಪ್ಲೆ ಸರಿ ಮಿಕ್ಸ್ ಮಲ್ತೊಂದಿಪ್ಲೆ ಪೇರು ಕುದಿ ಬತ್ತಿ ನೆಡ್ಬಕ್ಕ ನೆಕ್ ಸಕ್ಕರೆ ಪಾಡೋಡು ಅರ್ಧ ಕಪ್ಪು ದಾತು ಸಕ್ಕರೆ ಪಾಡೊನ್ನೆ ಎಲ್ಲೆಡಮ ಚಮಚದತ್ತು ಸಕ್ಕರೆ ಬೋಡ ಪುಣ್ಯಕ್ ಬಕ್ಕ ತೀಪೆ ಐಸ್ ಕ್ರೀಮ್ ಒಂಚೂರು ತೀಪೆನೆ ಬೋಡು ಅಂಚದ ತೀಪೆ ಚೂರು ಪಾಡೋಡ ಪುಣ್ಯಕ್ ಜಾಸ್ತಿ ಸರಿ ಸಕ್ಕರೆ ಮಿಕ್ಸ್ ಆವಡು ಇತ್ತೇನು ಒಂಜಿ 2 ಚಮಚದತ್ತು ಕಾರ್ನ್ ಫ್ಲೋರ್ಗೆ ತುಂದೆ ಒಂದೇನು ನೀರು ಪಾಡ್ದು ಮಿಕ್ಸ್ ಮಲ್ತೊನ್ನೆ ಸುರುಟು ಡೈರೆಕ್ಟ್ ಆದ್ ಪಾಡೋಡ್ಚಿ ಒಂದು ಮುದ್ದೆ ಅದೇ ಒಂಜೆ ಕಡೆಟು ಉಂತುಂಡು ಬೆಚ್ಚೋಗಿ ಪಾಡಂಡ ಈಗ ನೀರು ಮಿಕ್ಸ್ ಮಲ್ಪೊಡು ಈಚನ ಚಪ್ಪೆ ಪೇರು ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತು ಬೊಕ್ಕ ಪಾಡ್ಲೆ ಇಂಚ ಮಿಕ್ಸ್ ಮಲ್ತು ನೀರು ಮಲ್ತದು ನೆಕ್ ಪಾಡೊಂದುಲ್ಲ ಅನ್ನೋದೇನು ಪಾಡ್ದ ಬೊಕ್ಕ ಮಾತ್ರ ಸರಿ ಮಿಕ್ಸ್ ಮಲ್ಪಲೆ ಈಚನ ಒಂಜೆ ಕಡೆಟು ಮುದ್ದೆ ಅದು ಉಂತುಣೊಂದು ಸರಿ ಮಿಕ್ಸ್ ಮಲ್ತೊಂದು ಇಪ್ಲೆ ದಪ್ಪ ಒಂದು ಬರ್ಪುಂಡು ಪೇರಿಗೆ ಪಾಡ್ದ ಬೊಕ್ಕ ಸುತ್ತಲ ಇಂಚ ಸರಿ ಮಿಕ್ಸ್ ಮಲ್ಪೊಡು ಮತ್ತೆ ಒಂದು ದಪ್ಪ ಒಂದು ಬತ್ತುಂಡು ಕಾರ್ನ್ಫ್ಲವರ್ ಪಾಡ್ದ ಬೊಕ್ಕ ಒಂದು ರೆಡಿ ಅವನ್ ಬೈದುಂಡು ಒಂದು ಚಪ್ಪೆ ಅವರಿಗೆ ಉಂಡು ಇತ್ತೇನು ವಿಪ್ ಕ್ರೀಮ್ಗೆ ತೊಂದೆ ಒಂಚಿ ಅರ್ಧ ಕಪ್ಪು ದತ್ಗೆ ತೊಂದೆ ನಿನ್ನ ಸರಿ ವಿಪ್ ಮಲ್ಪೊಡಿತೆ ಕೇಕಿಗೆ ಯೂಸ್ ಮಲ್ಪನ ಒಂದು ಕ್ರೀಮ್ಗೆ ತೊಂದಿನಿ ನಾನು
ಒಂದೊಂಚಿ 4 ಮಿನಿಟ್ ಸರಿ ಇಂಚ ಮಲ್ಪೊಡು. ಸರಿ ಅದು ಆತುಚಿ ನೆಕ್ ಸರಿ ಇಪ್ಪತ್ತದು ಉಂತುಡು ಅಂಟದು ಅದ ಮುಟ್ಟ ಒಂದೇನು ಸರಿ ಮಲ್ತೊನ್ವೆ. ಇತ್ತೆ ಒಂದು ರೆಡಿ ಆತುಂಡು. ರೆಡಿ ಆದ ಅಂಚಿಂಚಿ 15 ಬಲ್ಲಿ ಉಂದು ಮಲ್ತಿನ ರೆಡಿ ಆತುಂಡು. ಇತ್ತೆ ಅನ್ನಕ್ಕೆ ಗುಲ್ಕಂದ್ ಪಾಡೊಂದುಲ್ಲ ಒಂಜಿ 2 ಚಮಚದತ್ತು ಗುಲ್ಕಂದ್ ಪಾಡುವೆ ಅನ್ನಕ್ಕೆ. ಇತ್ತೆ ಚಪಾತಿನ ಐಸ್ ಕ್ರೀಮ್ ಮಿಕ್ಸ್ ಮಲ್ತು ದೀತಿನಿ ನೆಕ್ ಪಾಡೊಂದುಲ್ಲ. ಚಪ್ಪಾಯಿ ಇಪ್ಪೊಡುಂದು ಬೆಚ್ಚೊನ್ನೆಕ್ ಪಾಡೊಡ್ಚಿ ಸರಿ ಚಪ್ಪಾಯಿ ಬೊಕ್ಕನೆ ಪಾಡ್ಲೆ. ಮತ್ತೆ ಒಂದೇನು ಮಿಕ್ಸ್ ಮಲ್ತೊನ್ವೆ. ವಿಪ್ ಕ್ರೀಮ್ ದೊಟ್ಟೊಂದು ಸರಿ ಮಿಕ್ಸ್ ಆವಡು. ಒಂದು ಮಿಕ್ಸ್ ಆದ್ ರೆಡಿ ಆತುಂಡು. ನೆಕ್ ಒಂಚಿ 2 ಡ್ರಾಪ್ ದಾತು ಪಿಂಕ್ ಕಲರ್ ಫುಡ್ ಕಲರ್ ಪಾಡೊಂದುಲ್ಲೇನು. ಒಂದು ಆಪ್ಷನಲ್ಲೇ ನಿಗಲೆ ಕಲರ್ ಬೋರ್ಡ್ ಇತ್ತನ ಪಾಡೊನಲ್ಲಿ ಬೋರ್ಡ್ ಉಂದೆ ಬಂದಿಚ್ಚಿ ತೂವರೆಗೆ ಚೂರು ಪೊರ್ಲು ತೋಚುನ್ ಮಂತ್ ಪಾಡ್ದೀನಿ ನಾನು ಕಲರ್ ಪಾಡ್ ಮಿಕ್ಸ್ ಮಲ್ತುಂದೆ. ಏನಿತ್ತೆ ನೆಕ್ ಪಾಡುವೆ ಒಂದೇನು. ಪಾಡ್ದು ಇಂಚ ಪ್ಲಾಸ್ಟಿಕ್ ಕವರ್ ಮಲ್ಪೊಡುಂದಿನ ಚೂರ್ಲ ನೆತ್ತವಲ ಗಾಳಿ ಪೋರೆ ಬಲ್ಲಿ ಏರ್ ಟೈಟ್ ಕಂಟೈನರ್ ಪಾಡುಂಡಲ ಹಾಪುಂಡು ಇಂಚಂಡ ಇಂಚ ಮಲ್ತದ್ಲ ಪ್ಲಾಸ್ಟಿಕ್ ಕವರ್ ಮಲ್ತುಂಡಲ ಹಾಪುಂಡು. ಸರಿ ಪ್ಯಾಕ್ ಮಲ್ತಿಲೆ ಇಚಂಡ ಐಸ್ ಜಮಾ ಆಪುಂಡೆಟ್ ಎಡ್ಡೆ ಆಪುಜುಂದು ತಿನ್ರೆಗದ ಐಸ್ ಕ್ರೀಮು ಮಿತ್ತಡ್ ಮಸ್ತ್ ಐಸ್ ತತ್ತುಂಡು ಇಪ್ಪುಂಡು ಐಕ್ ಅದು ಸರಿಯಾದ ಪ್ಯಾಕ್ ಮಲ್ತುಂಡ್ಲೆ ಒಂದೇನು. ಕವರ್ ಮಲ್ತಿನ ಸರಿಯಾದ ಇಪ್ಪುಡು. ಎನ್ನೆಡ್ ದುಂಬುಲ 2-3 ಐಸ್ ಕ್ಯಾಂಡಿ ದಪ್ಪರ ರೆಸಿಪಿ ಪಾಡ್ದೆ ತುತ್ತು ಚರ ಅಂದ ಐತೆ ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಪಾಡುವೆ. ಮತ್ತೆ ಒಂದು ರೆಡಿ ಮಲ್ತಿಯ ಒಂದು ನೆನಿತ್ತೆ ಫ್ರಿಜ್ ಹಿಡಿದೀಪೆ. ಫ್ರಿಜ್ ಹಿಡಿಂಚು 2 ಗಂಟೆ ದೀವಡು ಹೆಚ್ಚಿಂದ ಓವರ್ ನೈಟ್ ದಿಂಡೆಲ್ಲ ಹಾಪುಂಡು ಸರಿಯಾದ ಸೆಟ್ ಹಾಪುಂಡು. ಮತ್ತೆ ಒಂದು ಸೆಟ್ ಆತುಂಡು ಫ್ರಿಜ್ ಹಿಡ್ದೆತ್ತೊಂದುಲ್ಲೇನು ಮಸ್ತ್ ಲಾಯ್ಕದ್ದು ಬೈದನಂದು. ಇತ್ತನಿಗೆಲ್ಲ ಐಸ್ ಕ್ರೀಮ್ ಗಿತ್ತು ತೋಚಾವೆ ಎಂಚ ಆತನ್ ಬಂದು ನೆತ್ತ ಟೇಸ್ಟ್ಲ ಎಡ್ಡೆ ಇಪ್ಪುಂಡು ಬೊಕ್ಕ ಐಸ್ ಕ್ರೀಮ್ಲ ಮಸ್ತ್ ಲಾಯ್ಕ್ ಆತುಂಡು. ಇನ್ನು ಗುಲ್ಕಂದ ಐಸ್ ಕ್ರೀಮ್ ರೆಡಿ ಆತಂದ್ರೆ ನಿಖಿಲ್ವರ ಎಂಚ ಟ್ರೈ ಮಲ್ತೂಲೆ ನಿಖಿಲ್ನ ಬಕ ಎಂಚ ಅನ್ಪಂದಂಗೆ ಕಮೆಂಟ್ ಮಲ್ಪ್ಲೆ. ಇದ್ದೆ ಸೆಕೆಗೆ ಮಸ್ತ್ ಎಡ್ಡೆ ಹಾಪುಂಡು ಇಂಚ ಪೂರ ಮಲ್ತು ತಿನ್ರಿಗ ಇಂಚವರ ಟ್ರೈ ಮಲ್ಪ್ಲೆ. ಜಾಸ್ತಿ ಇಂಗ್ರೀಡಿಯೆಂಟ್ ದೆಲ್ಲ ಬೋರ್ಡೊಂದು ಇಚ್ಚಿನಕ್ಕೆ
ओके बाय।